ನಮಸ್ಕಾರ ತುಳುವ ಬಂಧುಲೆಗ್ ಮಾತರೆಗ್ಲ ಕೆಡ್ಡಸ ಪರ್ಬದ ಎಡ್ಡೆಪ್ಪುಲು ಕೆಡ್ಡಸನ ಅಂಚಪಂಡದಾದ ಕೆಡ್ಡಸನ ಆಚರಿಪುನಗ್ಲೆಡ್ ಜಾಸ್ತಿ ಕೆಡ್ಡಸ ಪಂದು ತೆರಿಯನ್ನಕ್ಲೆ ಉಲ್ಲೇರು ಪನ್ಪುನವು ನಮ್ಮ ತುಳುವೆರ್ನ ವಿಪರ್ಯಾಸ ಮಾತೃ ಪ್ರಧಾನ ಸಂಸ್ಕೃತಿ ಇಪ್ಪುನ ನಮ್ಮ ತುಳುನಾಡು ಪೊಣ್ಣುಲೆಗ್ ಮಸ್ತ್ ಮಹತ್ವನ ಕೊಡ್ತಿರ ನಮ್ಮ ಹಿರಿಯಕುಲು ಪೊಣ್ಣು ಎಂಚ ಪೊಂಜವಾದ ಒಕ್ಕೊಂಜಿ ಜೀವಗ ಜನ್ಮ ಕೊರ್ರೆ ಅನ್ನುವ ಫಲ ಅಂಚನೆ ನಮ್ಮ ಭೂಮಿಯಪ್ಪೆಲ ಪೊನ್ನಿ ತಿಂಗಳು 27 ಪೋಪುನಾನಿ ರಜಸ್ವಾಲೆಯಾದ ಫಲವತ್ತತೆಗೆ ಬರ್ಪೇರು ಪನ್ಪುನವು ನಂಬಿಕೆ ಈ ಕೆಡ್ಡಸದ ಆಚರಣೆ ಈ ತಿಂಗಳು ಪಂಡ ಫೆಬ್ರವರಿದ 10, 11 ಅಂಚನೆ 16 ಕೊಡಿ ಕೆಡ್ಡಸ ನಡು ಕೆಡ್ಡಸ ಅಂಚನೆ ಕಡೆ ಕೆಡ್ಡಸ ನಡಪೆರುಂಡು ಈ ಕೆಡ್ಡಸದ ಆಚರಣೆಲು ಎಂಕ ಗೊತ್ತಿತ್ನಾತ ಏತುಂಡ ಐನಿ ಆನಿಕ್ಲೆಗೆ ತೆರಿಪಾವೆ ಐತ ಒಟ್ಟುಗು ಕೆಡ್ಡಸದ ವಿಶೇಷ ತಿಂಡಿ ಐನ ಅಂಚಿತ್ನ ಅರಿಪುಡಿ ಎಂಚ ಮಲ್ಪುನುಂದ್ಲ ನಮದೂಕ ಐನಿ ಬಲೆ. ಹಾಯ್, ವೆಲ್ಕಮ್ ಟು ಮೈ ಕಿಚನ್. ಇನಿ ನಮ್ಮ ಮಲ್ತುಂದುಲ್ಲ ಕೆಡ್ಡಸ ಸ್ಪೆಷಲ್ ಅರಿಪುಡಿ ಮಲ್ಪರೆ ನಂಗೆ ಬೋಡಾಯ್ನಿ ಮೂಲೆಯನ್ ನಮ್ಮ ಉಣ್ಪುನ ರೈಸ್ ಕಜೇರಿದ ತೊಂದೆ ಈ ಲೋಟೆಡ್ ರೆಡ್ ಲೋಟೆ ನಿನ್ ಪೊರ್ಲುಡು ನೀರುಡು ವಾಶ್ ಮಲ್ತದು ಬೊಕ್ಕ ದೊಂಬುಡು ನುಂಗದಿತ್ತೆ ಬೊಕ್ಕ 1 ಕಪ್ ತಾರಾಯಿ ಅಂಚಿನ 1 ಕಪ್ ಬೆಲ್ಲ ಒಂತೆ ನೆಯ್ಯಿ ಅಂಚಿನ ಒಂಚೂರು ಏಲಕ್ಕಿ ಬೊಕ್ಕ ಒಂಚೂರು ರುಚಿಗೆ ತಕ್ಕ ಉಪ್ಪು ಬಾಳ್ಡು ಈತ ಬಗ್ಗೆ ಮಾತ್ರ ಈ ಒಂಜಿ ಅರಿಪುಡಿಗೆ ಬೋಡಾಯಿನ ಅಂಚಿತ್ ನಾವು ಅರಿಪುಡಿ ಮಲ್ಪರೆ ಸುರುಕು ಕಜಾರಿನ ಬನಲೆಡು ಪೊತ್ತೊಡು ನಮ ಒಂತೊಂತೆ ಪಾಡ್ದ ಪೊತ್ಪುಗ ಕೆಡ್ಡಸದ ವಿಶೇಷ ತಿಂಡಿ ಅರಿಪುಡಿ ಮಲ್ತೊಂದಿತ್ತಿಲಕನೆ ಕೆಡ್ಡಸದ ಬಗ್ಗೆ ಯಾನೊಂತೆ ನಿಕ್ಲೆಗ್ ತೆರಿಪಾವೆ ಒಂಜಿ ಪೊಣ್ಣು ಪೋದು ಪೊಂಜವಾಯಿ ಬೊಕ್ಕ ಆಲು ಅಪ್ಪೆ ಆಯರೆ ತಯಾರಾಯಲೆಂದು ಎಂಚ ಅರ್ಥನ ಅಂಚನೆ ಕೆಡ್ಡಸಡ್ದು ಬೊಕ್ಕ ಮರ ದೈ ಬೂರು ತೆಗೆಲ್ದು ಪೂ ಬುಡ್ದು ಫಲ ಕೊರಿಯರೆ ತಯಾರಾಣೆಂದು ಅರ್ಥ ಅಂಚಾದ ದಿಂಜಿನ ಫಲ ಕೊರ್ಪಿನ ಭೂಮಿಯಪ್ಪೆಗ್ ಸೊಲ್ಮೆ ಸಂದಾಯ ಮಲ್ಪುನ ಕ್ರಮನೆ ಕೆಡ್ಡಸ ಪರ್ಬ. ಕೆಡ್ಡಸದ ಕ್ರಮ ಮಾತಾ ಊರುಳ್ಳ ಒಂಜೇಲೆಕ ಉಂಡ ಗೊತ್ತಿಜ್ಜಿ ಯಾಂತೂತಿನ ಕ್ರಮಟ್ ಭೂಮಿಗೆ ಬೇನೆ ಮಲ್ಪರೆ ಬಲ್ಲಿ ಪನ್ಪುನವು ತುಳಸಿ ಕಟ್ಟಿದೈಟೆ ಭೂಮಿಗೆ ಎಣ್ಣೆ ಮೈಪುನವು ಬೊಕ್ಕ ಅರಿಪೊಡಿ ಮಲ್ಪುನವು ಮಾತ್ರ ಎಂಕು ಗೊತ್ತು. ಅರಿಪೂರ ಪೊತ್ತು ದಾಂಡು ಚೌಳಿ ಆವಡ್ ಇತ್ತೆ ತಾರಾಯಿ ಬೆಲ್ಲ ಬೊಕ್ಕ ನೇಯ್ನು ಮಿಕ್ಸ್ ಮಲ್ತದು ಪಾಕ ತಯಾರು ಮಲ್ಪುಗ. ಪೊನ್ನಿ ತಿಂಗೊಳ್ಡು 27 ಪೋಪುನಾನಿ ಕೆಡ್ಡಸದ ಸುರುತ್ತ ದಿನ ಆನಿ ಭೂಮಿಗು ಬೇನೆ ಮಲ್ಪುನಂಚಿತ್ತಿನ ಒವ್ವೇ ವಸ್ತುಲು ಅವು ನುಗನಾಯರಾದಿಪ್ಪಡು ಕತ್ತಿ ಆದಿಪ್ಪಡು ಪಿಕ್ಕಸಾದಿಪ್ಪಡು ಸಬ್ಬಲಾದಿಪ್ಪಡು ನಡುಜಾಲ್ಡ ದೀವುಡು ದಾಯಪಂಡ ನನ್ನ ಮೂಚಿ ದಿನ ಭೂಮಿ ಅಪ್ಪೆಗು ಒವ್ವೇ ರೀತಿ ಬೇನೆ ಮಲ್ಪರೆ ಇಜ್ಜಿ. ಕೆಡ್ಡಸದ ರಡ್ಡನೆ ದಿನ ನಡು ಕೆಡ್ಡಸದಾನಿ ಆಂಜುವನಕುಲು ಬೋಂಟೆಗೆ ಪೋಪುನ ಕ್ರಮಲ ಉಂಡುಗೆ ಕೆಡ್ಡಸದ ಪೊರ್ತುಡು ಕಾಡದ ಪ್ರಾಣಿಲೆಗ್ ಗಂಟು ಬೆನೆ ಇಪ್ಪುಣುಗೆ ಆನಿ ಬೋಂಟೆ ದೇರ್ದು ಒಂಜಿ ತುಂಡು ಅಂಡಲ ಎಲು ಅಗ್ಗಡು ಪನ್ಪಿನವು ನಂಬಿಕೆ ಉಂಡು. ನಮ್ಮ ಮಲ್ತೊಂದಿತ್ತಿನ ಅರಿಪೊಡಿಟ್ಟು ಇತ್ತೆ ಪೊತುದಿನ ಅರಿತ ಬೆಚ್ಚ ಅರತುದುಂಡು ಒಂದಿನ ಒಂತೆ ಏಲಕ್ಕಿದೊಟ್ಟಿಗೆ ಪೊಡಿ ಮಲ್ಪುಗ ದುಂಬುದಕ್ಕಲು ಕಡಪಿ ಕಲ್ಲುಡು ಮಲ್ತೊಂದಿತ್ತಿರು ಅವೆತ್ತ ರುಚಿ ಮಾತ್ರ ಬೇತೆನೆ ಇತ್ತಡು. ನನ ಅರೆತಿನ ಅರಿತ ಪೊಡಿನು ಬೆಲ್ಲ ತಾರೈದ ಪಾಕದೊಟ್ಟು ಮಿಕ್ಸ್ ಮಲ್ಪೊಡು ಅಡೆಗ್ ಅರಿಪೊಡಿ ರೆಡಿ ಆಪುಡು. ಅಂಚನೆ ಕಡೆ ಕೆಡ್ಡಸದಾನಿ ಭೂಮಿ ಅಪ್ಪೆಗ್ ಎಣ್ಣೆ ಮೈಪುನ ಕ್ರಮ ಉಂಡು. ತುಳಸಿ ಕಟ್ಟದ ಎದುರು ಅಂಬಿ ಅಡ್ತದು ಶುದ್ಧ ಮಲ್ಪುವಿರು ದುಂಬುದ ಕಾಲಡು ಸೀಗೆದೀದು ನೀರ್ ಮೈತೆರಡ ಇತ್ತೆ ಸಾಬುನು ದಿಪ್ಪಿರು ಅಂಚನೆ ಮಂಜಲು ಕುಂಕುಮ ಪೆಲತ್ತೈರೆ ಕುಕ್ಕುದ ಎರೆದೀದು ಭೂಮಿಗೆ ಎಣ್ಣೆ ಮೈಪುವಿರು ಗೆಂಡಡು ಆರತಿ ದೆಪ್ಪುವಿರು ಬೊಕ್ಕ ಗೋಲಿದಿರಿತ್ತ ಗಟ್ಟಿ ದಿಪ್ಪಿರು. ಅರಿನು ಪೊತ್ತುನಗ ಒಂಜಿ ಎಡ್ಡೆ ದಿನತ್ತಾನೆ ಮಾತ್ರ ಪೊತ್ತೊಡುಗೆ ಅವು ಸಿಂಗೊಡೆ ಪುರ ಆದಿಪ್ಪರೆ ಬಲ್ಲಿಗೆ ನಮನಾರಿ ಪೊಡಿ ರೆಡಿ ಆಂಡು ನನ ಉಂಡೆ ಕಟ್ಟುಂಡ ಆಂಡು ಎಂಕು ನೆಟ್ಟೊಂಜಿ ವಿಶೇಷ ನೆನ್ಪು ಉಂಡು ಅವದಾದ ಪಂಡ ಒಂದುವೇ ಪೊರ್ತುಡು ಎಂಕಲ್ನ ಕುಟುಂಬದ ಅಗೆಲ್ ಸೇವಲ ಇಪ್ಪುಂಡು ಕುಟುಂಬದ ಭೂತಗು ಪಂಡ ಗೊತ್ತುಂಡತೆ ವನಸಾನಗ ರಾತ್ರಿ ಪದ್ರಾಡ್ಲ ಆಪುಂಡು ಎನ್ನ ಅಮ್ಮ ಅರಿಪುಡಿನ ಕಟ್ಟುದುಕೊನದು ಎಂಕ್ಲು ಜೋಕ್ಲಿಗ್ ಅಲ್ಪ ತಿನ್ನರೆ ಕೊರೊತ್ತಿರು ಭಾರಿ ರುಚಿ ಆಪದನು ಮಾತ್ರ ಆತೆ ಅತ್ತು ನೆರೆ ಕರೆಕ್ ಅಜ್ಜಿಲ್ಲಡೆ ಮಾಮುನಕ್ಲೆಗ್ ಮಾತ ಪಟ್ಟೊಂದುಲ ಇತ್ತೇರು. ಈ ಸರ್ತಿ ಯಾನ ಅರಿಪುಡಿ ಮಲ್ತದು ಅಮ್ಮಗ ಕೊನೊಂದುಲ್ಲ ಅಮ್ಮ ಮಲ್ಪಿದಿನ ಉಂಡೆ ಮಲ್ಲ ಇಪ್ಪೆದನು ಒಂತೆ ಎಲ್ಲಿ ಆಡ ಅಂದ್ ಆವು ನಿಕುಲ್ಲ ಕೆಡ್ಡಸ ಆಚರಿಪುಲೆ ನಿಕುಲ ಇಲ್ಲದ ಕ್ರಮ ಬೇತೆ ಇಪ್ಪು ಐನಿ ಎಂಕ್ ಕಮೆಂಟೆಡ್ ತೆರಿಪಾಲೆ ಅಂಚಿನಿ M2B ಕ್ರಿಯೇಷನ್ ಸಬ್ಸ್ಕ್ರೈಬ್ ಮಲ್ಪುನ ಮದ ಪಡೆ ಸೊಲ್ಮೆಲು ಮಾತೆರಗ್ಲಾ.